ಮುರನೇ ರಾಕಂಜಿ ಗೌರಿ ಬುಧದಲ್ಲಿ ಬಂದಿತ್ತಾರೆ. ಗೌರಿ ಮೋಲ್ನ ಪುದಾರಿ ಫೈನಲಿ ಡ್ರೀಮ್ ಕಮ್ ಟ್ರೂ. ಅಪ್ಪ ನಮ್ಮನಿ ಬೊಂಡ ತೆಪ್ಪರ ಮಂಗನ್ ಸಾಂಗ್ ಕೊಡು. ಈ ಆಯ್ತೇನು ನೆಕ್ಕ ನೆತ್ತೇನ ಐಕುವರೆ ಪನ ಎನ್ನ ಒಂಜಿ ಮಂಡೆ ಇದೀವನು ಒಂಜನೆ ದಿ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನ್ನು ಬಲ್ಪುಗ್ಯಾನ್ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇತ್ತೆ ಬೇಲೆ ಮಾತು ಆತಂಡು ನಾನು ಒಂಜಿ ತೋಟಕ್ಕೆ ಪಚ್ಚಿರಿಗೆ ಪೋಡು ಕುಂಟದ್ದು ನೆಲ ಒರೆಸೋದು ಐದು ಬೊಕ್ಕ ಪಾತ್ರೆ ದಕ್ಕದು ಚಪಾತಿ ಮಂತದೀತೆ ನಾನು ತಿನ್ನೋಡು ಚಾಪುರ ಪರ್ತೆ ಪೇರ್ ಪುರ ಕೊರ್ದು ಬತ್ತದು ಗಂಟೆ ಪತ್ತಾಂಡು ಈತು ಬೇಲೆನಾಗ ನಾನು ಆ ತೋಟಕ್ಕೆ ಹೋದು ಪಜಿರ್ ಕೋಯಿಂದ ಐದು ಬೊಕ್ಕ ಆಂಡು ಬೇಲೆ ಬೊಕ್ಕ ಎಡಿಟಿಂಗ್ ಮತ್ತು ಮನ್ಪೋಡು ದಾದ ಪಂಡ ಎಲ್ಲ ಷಷ್ಠಿ ಇನ್ನು ದುಮ್ನಾನಿ ಈ ಷಷ್ಠಿದ ದುಮ್ನಾನಿ ಪಾಯಸ ಮನ್ಪೊಡು ನೆನ್ನದೆ ಎಲ್ಲ ಬೊಕ್ಕ ಪಾಯಸ ಮನ್ಪರೆ ಅಪ್ಪುಜಿ ನಿಜವಾದ ಎಲ್ಲ ಸ್ವೀಟ್ ಮನ್ಪೊಡು ಇನಿ ಮನ್ಪೊಡು ಎನ್ನದೆ ತೂಕದ ಅದಪ್ಪನ ತಂದು ಇನಿ ಮಲ್ಪರೆ ಆಯ್ತಿಂಡ ಎಲ್ಲ ಮಲ್ಪೊಲಿ ಯಾನು ಇನ್ನು ಮದ್ರಂಗೆ ದಿಯರ ಹಿಂಗೆ ಮನಸ್ಸಾದನು ಐಕೊಂದು ಮಿರ್ಚಿ ಮದ್ರಂಗೆ ಪತಂಬ ಇದೆ ಬೊಕ್ಕ ದೀಕ ಫಸ್ಟ್ ಬೇಲೆ ಅವಡತ್ತ ಫಸ್ಟ್ ಬಂಜಿಗೆ ಪಾಡೋಡು ಸೆಂಕ್ಲೆ ಎಲ್ಲ ಚಪಾತಿ ತುಡಿ ಐತಿ ಎಲ್ಲ ದಾದ ಪಂಡಾಯನು ಮೀಶೋಡು ಒಂಜಿ ಚಪಾತಿ ಮೇಕರ್ ದೆತೊಂದಿನಿ ಅವು ಯಾ ಮಲ್ಲ ಬರ್ಪುಣ ನೆನ್ನಿದೆ ಬಟ್ ಅವು ಏತು ಮಲ್ಲ ಮಂಡ ಈತೆ ಮಲ್ಲ ಆಪುನ ಇಟ್ಟು ಮಲ್ಲೆ ಸೋಕಾಪುನ ತಿನ್ಯಾರು ಮಸ್ತ್ ಚಪಾತಿ ಆಪುನ ಮಸ್ತ್ ಪೊಡ್ತುಲ ಆಪುನ ನಂಗೆ ಮೂಜಿ ಯಾವು ಇತ್ತೆ ಚಾದಾಲ ಪರಂದಿಜ್ಜಾನು ಕೊಜಪ್ಪರ್ಪೆ ಓದಿದ್ದೆ ಬಲ ನೆಟ್ಟೆ ಬಲ ಇಂದ ನ ಬಲ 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 ಪಕ್ಕ ಲೇಟ್ ಆಪಣ ಇಂಕು ತಾನು ಕುಳ್ಳು ಏನ ಅಲ್ಲ ಬರ ತಿನ್ನೋಡು ಅಂತಂದು ಒಂದು ಕಾಪುನಿ ಪಕ್ಕ ಚಪಾತಿ ತಿಂದದ್ದು ಐದು ಕಣಿಕ್ಲೆ ದಿಕ್ವೆ ಬೊಕ್ಕ ನಮ್ಮ ತೋಟಕ್ಕೆ ಪೋಯ್ ಬಾ ಕುಲೋನವಾ ಪಜ್ಜಿ ಹೋಯ್ತು ಬರ್ಪೆ ಎಂಕ್ಲೆಲ್ಲ ಅಲ್ಲಿ ಪೊನ್ನೋಲ್ನ ಜನಸಂಖ್ಯೆ ಜಾಸ್ತಿ ಅಂತ ಬಾಕ್ಲ ಆಡ್ದೋಪೆ ತೋಟಗು ತೋಟಕ್ಕೆ ಶೂ ಪಾಡೋನು ಹೋಗ್ತು ಇದನ್ನು ಕೈ ಕರ್ಕಪ್ಪ ಯಾ ಶೂ ಪಾಡ್ಚಿ ನಾರ್ಮಲ್ ಚಪ್ಪಲೆ ಪಾಡು ಬೇಲೆ ಮನ್ಪುನಕ್ಲೆ ಪುರಾವನ್ ಮೇಂಟೈನಿಂಗ್ ಆಪುಜಿ ಟೈಮಲ್ಲಿ ಪೂಜಾತು ನಾವು ಒಂದು ಕೈಗೆ ಪಾಡಿನ ಗ್ಲೌಸ್ ಇತ್ತುಂಡು ದಾದ ಪಂಡ ಪಜ್ಜಿರ್ ಕೊಯ್ನಾಗ ತಾಗುಂಡತಾ ಅದಕ್ಕೊಂದು ಗ್ಲೌಸ್ ಪಾಡಿದೆ ಅವು ಇಜ್ಜೆ ಓಡಬೋತು ಪೆತ್ತ ಮೀನು ತಿಂತಾನದೆ ತೂತಾನೆ ಗ್ಲೌಸ್ ಮೀನು ತೂತ ಶಂಕೋಲಲು ತುಳಗಿ ಕ್ಯಾಮರಾ ಬರ್ತನ ಅಂಬಿ ಪಾಡೋಡ್ಚಿಯಾ ಏಯ್ ತೂಲಗೆ ಎಬ್ಬೇ ಕ್ಯಾಮರಾ ಬರ್ತನ ಅಲ್ಲ ಅಂಬಿ ಪಾಡೋದಿಲ್ಲಲ್ಲ ಅವಳು ಆ ಸೈಡ್ ತಿರ್ಗಿದಿತ್ತು ನಾಳೆ ಈ ಸೈಡ್ ತಿರ್ಗೊಂದಿಲ್ಲ ಅಲ್ಲಿ ಕ್ಯಾಮರಾ ಬರ್ತನಾಗ ಅಂಬಿ ಪಾಡು ಪಜ್ಜಿರ್ ಬಗ್ಗೆ ಬರ್ತಾವ ಬಂದೀತಿ ನೋಡಿ ಚಣಿಕ್ಲು ಶೇ ಇನ್ನು ಗ್ಲೌಸ್ ಅಂಡ್ ಮೀನು ಬೇತಾಕಲ ನಾಯಿಗೆ ಮೀನು ಕೊನತ್ತುಂಡ ಕತ್ತುಂಡು ನಾ ಅಪ್ಪ ತೋಟಕ್ಕೆ ಹೋಗ್ತೀರಿ ಎಕಾಡ್ ಪೋತೀರಾ ಅರ ಪಜ್ಜಿರ ಆದಿಪ್ಪ ಅಂತ ದಿನಕ್ಕೆ ಮೂಜಿ ಕಟ್ಟು ಪಜ್ಜಿರ ಆಡು ಎತ್ತ ಸಾಂಕುನ ಬಂಡ ಬಂದುಂಡು ಇತ್ತೆ ಕೃಷಿಟ್ ಮಾತ ಇಂಚ ಬಂಡ ಇತ್ತೆ ಕೃಷಿಟ್ ಇತ್ತೆ 100% ಒಂಜಿ 30% ನಮ್ಮ ಒಂಜಿ 20-30% ನಮ್ಮ ಪಂಡ ಅವಕ್ಕೆ ಪಾಡುಡಾಪು ಪಂಡ ಬಜ್ಜೆ ದಿಪ್ಪೆರ ಮರ್ದು ಬಿಡ್ರೆ ದಿಪ್ಪಡು ಗೊಬ್ಬರ ಈಟು ಅವು ಒಂಜಿ ಎಡ್ಡೆ ಫಲ ಕೊರಡಾನ ನಮಕ್ ಮುದೇಲಿದಾದಂದ್ರೆ ಪಾಡುಡಾಪುಂಡು ಅಂಚ ಪೂರ ಐಕೆ ಒಂಜಿ 30% ನಮ್ಮ ದಿಯೋಡಾಪು ಐದು ಬುಕ್ಕ ಒಂಜಿ 8-30% ನಮ್ಮ ಇಲ್ಲದ ಖರ್ಚು ಮಾತ ತೂನೋಡಾಪು ಐದು ಬುಕ್ಕ ಐಟು ನಮಗೆ ಒರಿಯುನಿ 35% 40% ಒರಿಯು ಅವಳ ಬಂಗೋಡು ಒರಿಯುನಿ ಪಂಡ ನಮ್ಮನೆ ಕೆಲಸ ಅಂತಂತೆ ಮಂತನ ಒಂಚೂರು ಒರಿಯುವತ್ತಂದೆ ಮಾತಿಕ್ಲ ಜನನೇ ಮಂತಂದ ಐಟು ದಾಲ ಒರಿಯಂದು ಇತ್ತೆ ಜಾಬು ಪೋಪ್ನಕ್ಲೆ ಈಗ ಒಂದು ಎಡ್ಡೆ ಸ್ಯಾಲ್ರಿ ಇತ್ತಂಡ ಅರ್ಧ ಬಸ್ಸಿ ಇಲ್ಲದ ಖರ್ಚು ಪೋಪುಂಡು ಒಕ್ಕಕ್ಲೆ ಅರ್ಧ ಬಸ್ಸಿ ಒರಿಯುಂಡು ಕೃಷಿ ಟಂಚತ್ತು ಅರ್ಧ ಒರಿಯುಚಿ
ಏನ್ ಪನ್ಪುನ ಅಂಡ ಇಲ್ಲದ ಖರ್ಚಿ ಇವಕ್ಕ ನಮ್ಮ ತೋಟನ ಮಾತ ತೂವನ್ನ ಫುಲ್ಲು ಖರ್ಚಿ ಒಂಜ 70% ಪೋಪುಂಡು ಬೊಕ ಒರಿನ ನಮಕೊಂಜಿ ದಾದಾಂಡ ಸೇವಿಂಗ್ಸ್ ಮಂದೆ ತೊಂದ್ರೆ ಆಪುಂಡು ಅಂಚ ಜಾಬುಡ್ಲ ಅಂಚನೆ ಬಂಗಂಡು ಪಂಡ ಕೆಲವೆರೆ ಸ್ಯಾಲ್ರಿ ಕಮ್ಮಿ ಇತ್ತುಂಡ ಬಂಗಾಪು ಮಸ್ತ್ ಇಲ್ಲು ತೂವನೋಡು ಕೆಲವು ಬಾಡಿಗೆದ ಇಲ್ಲ ಇತ್ತುಂಡ ಬಾಡಿಗೆ ಕಟ್ಟೋಡು ಸ್ವಂತ ಇಲ್ಲ ಇತ್ತುಂಡ ಓಕೆ ಮಲ್ಲೆಜ್ಜಿ ಪನ್ನದ ಮಾತೇರ್ನಲ್ಲ ಬಂಗನೆ ಜೀವನ ಸುಲಭವಂತ ಏರ್ನಲ್ಲ ಇಚ್ಚಿ ಪೈಸ್ ಪಜಿರ್ ಬುಡ ಕೊಯ್ದಾತು ಕಟ್ಟೋಡಾತೆ ಅಲ್ಪ ಉಂಡು ನನ್ನ ಕಟ್ಟದಕ್ಕೂ ನೋಡು ಐದು ಬಕ್ಕ ನಿಕ್ಲಿಗೆ ನಾನು ಇಲ್ಲ ಗೊತ್ತಿಕ್ಕು ಈ ಜನನಿ ಬರ್ಪಲ್ಲ ಗೊತ್ತಿಜ್ಜಿ ದಾದ ಮಂಡಲ ಎಕ್ಸಾಮ್ಗೆ ಬರೆಯಲ್ಲ ಯಾರು ತೂಕ ಅಲ್ಲಿ ಬರ್ತೇನೆ ವ್ಲಾಗಿಗೆ ಒಂದು ಜನ ಹಾಕೊಂಡು ಏನೈತೆ ಪಜಿರ್ ಕಟ್ಟೋಡು ಫಸ್ಟ್ ಅದಕ್ಕೆ ನೋಡು ಮೊಬೈಲ್ ಕಿಸೆಡ್ಡಿ ನೋಡು ಮೇವಲ್ಲಿ ಕೊಯ್ತೇನೆ ಏನೇ ತಿನ್ಬಿಡಂತ ಓಡಿ ಅವು ಕೊರ್ಪು ಚಾನು ಗೌರಿ ಮುರಾಣಿಯರು ಆಕಂಜಿ ಗೌರಿ ಬುಧವಾರದಲ್ಲಿ ಬಂದಿತ್ತಾರೆ ಗೌರಿ ಮೋಲ್ನ ಪುದಾರ ಗೈಸ್ ಪಜ್ಜಿರ್ಪುರ ಪಾರ್ದು ನನ್ನ ದೈಕಂಗದ ಬಜ್ಜೆ ತೆಪ್ಪೇರಿಗೆ ಹಿಂಕನತ್ತ ಪಾಡೋಣ ಯಾಕೆ ಬರ್ತೋಡ ಪುಡ ಎಲ್ಲ ಮಾಡೆ ಈಗ ಮುದೆಲ್ದು ಬೂರ್ದಿತಾ ಪಾಡಚಿದಿತ್ತು ಎಲ್ಲ ಏನು ಬೇತನೆ ಮಾಡಲಿ ಅವ ಹಾಂ ನಿನ್ನ ಬಾಡ್ಲಿಗ ಮೂಲು ಸುಮಾರು ಉಂಡು ಅದು ಚೂರಿ ನಾಯ್ಕ ಪೂರ ಬಾರ್ದೆ ಬಾಲ್ದಿಗೆ ಓ ಫಸ್ಟ್ ತಂಚ ತುಕ ಬಟ್ಟಿ ಸುಲಭ ಯಾನದೆ ಪೂಜೆನಾ ನಿಖಿಲ್ ಎನ್ನಾರ್ದು ಕುದ್ಯ ಓಡಿಯ ಬಾನ ವಿಮಾನ ಪೋಂದು ಡೈಟ್ ಚರ್ಮುರಿದ್ದು ಅಲ್ವಾ ಇಲ್ಲ ಕೊನ್ನದು ಪಾಡ್ರೆ ಅನ್ಕಾಮ ನಾನೊಂಜಿ ವಿಮಾನ ಬರೋಡತ್ತ ಬಜ್ಜೆ ಇರ್ತದೆ ಇಲ್ಲ ಕೊನ್ನದು ಪಾಡ್ರೆ ಜನಕ್ಕೆ ಮಾತೈನೇ ಮಾಡ್ತಾರೆ ಹೊರ ಮಾತಲ್ಲಂಚೇನೆ ಓ ಬತ್ತಂಡಲ್ಲ ಟ್ರೆಂಡ್ ಹಿಡಿಕೊಂಡು ಮಕ್ಕ ಬೇತೆ ಬೀರ ಸಂಶೋಧನೆ ಮಾಡ್ತೀರಿ ಗೈಸಪ್ಪ ದೊಂಟಿ ಪತಾರ ಪೋಯ್ಯರ ಪಂಡ ಕೆಲವೊಂಜಿತ್ತು ದೆಪ್ಪೆರ ಪುಜಿ ಕೈಟ್ ಇದು ನೆನ್ನೊಂಜಿ ಅಂಕ್ ದೆಪ್ಪೆರ ಬಂಡೇರು ಕತ್ತಿದು ಕೂಲೆ ಈತು ಎತ್ತರಡುಂಡು ಯಾನೆಂಚ ದೆಪ್ಪು ಇಪ್ಪುನಿ ಅನ್ನು 5.56 ಇಪ್ಪಾತಿ ಎಕ್ಕು ಜವು ತೋ ಕತ್ತಿಗೆ ಎಕ್ಕುಜಪ್ಪ ನಾನು ನೋಡಿ ಏನು ದೆಪ್ಪುನು ಅಜ್ಜಿರ್ ಮುರಾಣಿ ಕೊಯ್ದಿತ್ತ ಮಾತ ಕ್ಲೀನ್ ಮಾಡಿತ್ತೆ ತುಲೆ ಎತ್ತು ಬೈದನು ಕೆಲವೇರು ಮಿಷಿನ್ ಬತ್ತುವೇರು ಪಜ್ಜಿಗೆ ಮಾತ ಎಂಕ್ಲೆಗ್ಲ ಒಂಜಿ ಮಿಷಿನ್ ದೇಕನು ಆಗ ಅಂಕುಲು ಒಂಜಿ ಜನ ಮಂತನ ಕತ್ತೆರ ಹಾಕೊಂಡತ ಬಕ್ಕ ಇಜ್ಜಿನ ಗಂಟೆಗೆ ತೊಗೊಂಡತ 400-500 ತೆಪ್ಪು ಇಪ್ಪೋಡು ಪಣ ಪೆಟ್ರೋಲ್ ಮತ್ತು ಜಾಸ್ತಿ ಆಯ್ತಾ ಅಂಚೈಕ್ ಪೆಟ್ರೋಲ್ ಪಾರ್ದು ಒಂದು ಪಜ್ಜಿಗೆ ಪತ್ತೊಂಡು ನಿಮ್ಮೂರು ಅಂತ ಉಂಡು ಓ ಮುಲ್ಪದ ದೆಪ್ಪೊಲೆ ಇಂಕ ಮೂರಿ ಎಂಡ ತಿತ್ತು ದೆಪ್ಪೊಲಿ ಏ ಬಾಪುಜೋ ಒಕ್ಕಡೆ ಜನ ನಮ್ಮ ರಿಸ್ಕ್ ದೆ ತೊಂಡದಲ್ಲಿ ಮುಂದೆ ಬಂಡೆ ನಾನು ಎಡವಟ್ಟು ಚೂರು ಜಾಸ್ತಿಯೇ ಈ ಸರ್ತಿ ಜುಂಬುಲಿ ಆತಿಜ ಆಯ್ತು ಉಪ್ಪಾಡು ಪಾಡ್ಬೇಡತ್ತ ಜುಂಬುಲಿ ದಾಂಡ ಮಸ್ತ್ ಟೈಮ್ ದಿಯರ ಪುಜಿಗೆ ಅಂಪೇರು ಫ್ರಿಜ್ಜಿರು ತಿಂಡೋರಿಯು ದೆಪ್ಪೆರ ಪುಜಿಂಕ್ ಅಪ್ಪ ನಮ್ಮನಿ ಬೊಂಡ ದೆಪ್ಪೆರ ಮಂಗನ್ ಸಾಂಕೋಡು
ಗಾಲಿಚ್ಚಿ ಬೋಡಾನಪ್ಪ ಬೊಂಡ ತೆಪ್ಪುದು ಬಿನ್ನೇರು ಬಣ್ಣ ಮಾತ ಮಂಜೆರ್ಲು ಸಾಧಾರಣ ಬತ್ತದ ಪೋಪ ಮಾರೆ ಯಾವ ತೆತ್ತದ ಅರ್ಧ ಬಸ್ಸಿ ಬೊಂಡ ಮಾತದ ಅಗಡಿದೆ ಈಗ ತಾರಾಯಿ ಮಾತ ಊರ ಬತ್ತೊಂದು 10 ತಿಂದು ಪೋಪ ಸಮಾಟೆ ರೈಸ್ ಮುನ್ಪದ ಮಾತಾಡಿದ್ಕೊಂಡು ಇತ್ತೆ ಚರ್ಮ ಅನ್ಕೊಳೋದಿಲ್ಲ ಪಾಡೊಂದಿಲ್ಲ ಐದು ಬೊಕ್ಕ ತೀರ್ಥ ತೋಟಕ್ಕೆ ಹೋದು ಅಲ್ಪ ಒಂದು 4 ಚರ್ಮ ಬಿಪ್ಪೋಡು ಅದೇ ಬಗ್ಗೆ ಇಲ್ಲ ಕೊನರು ಪಾಡ್ನಿ ಅಡೇ ನೀತ ಬೇಲ ಮಧ್ಯಾಹ್ನ ನಾನಕ ಹ್ಞೂ ಇದೆಲ್ಲ ಕೊನ ಪಾಡಿ ಚರ್ಮ ಬಿಡು ಪಿಜ್ಜಿನ ಮಾರ ದೊಡ್ಡದೆತ್ತೊಂದಿಲ್ಲ ರೈತೊಟ್ಟಿಗೆ ತಾರ ಇಲ್ಲ ಒಂಜಿ ದುಮ್ಮ ಮಾತ ಇರೋಲ್ ಮಾತದೆ ತಂದಿತ್ತೇರು ಬಜ್ಜೆದೆ ಪುನಂಗ ಇತ್ತೆ ಇರೋಲ್ ಬರ ಕಮ್ಮಿ ಇರೋಲ್ ಇತ್ತನಾರ ದೆಪ್ಪನದು ಬಾಡಿ ಬೊಂಡದೆ ತಂದಿಲ್ಲ ಅಚ್ಚಿನಂಗೆ ಬೊಂಡ ಬರೋಡಂಜಿ ಒಂಚಿ ರೆಡ್ ಬುಲಿದಾ ರೈಸ್ ಹಂಗೆ ಕೋಡೆ ತೂನಗ ಪರಂಡ ಕಾಯಿಲೆ ಕಾಯಿ ಇತ್ತು ಇನಿ ಅಪ್ಪ ಇಂಕ ನೇರೊಂದಿಲ್ಲರು ಕೋಡೆ ಕೇಂಡೆ ಕಾಯಿ ಬಂದ ಕೋಡೆ ಹೆಂಗೆ ಗೊತ್ತಾಯ್ತು ಬರ್ಬೋದು ಹತ್ತು ಕೋಡೆ ದಿನಕ್ಕೆ ಬರ್ನಡ ತಿಕ್ಕ ಯಾನ್ 10 ಗಂಟೆ ಒಯ್ದೆ ತೋಟವು 16 ಕಾಲ ಒಂದತ್ತು ಅವು ಪೂರ ಪುಳಿಯೋದು ಆ ಸೈಡ್ದೆಲ್ಲತ್ತು ಅಲ್ಪದ ಸೇರ್ತು ಇನಿ ಬೊಂಡ ತಿಕ್ಕುಜಿ ನಾನು చెప్పే ಅವಳದು ಹತ್ತು ನಂಗೆ ಎತ್ತೀನಿ ಹೆಂಕಂದು ಕೋಟೆ ಪರಂದದು ಇಜ್ಜಾನಪ್ಪ ಯಾಂದಾಗ ಅನ್ಪೋಡು ಹೆಂಗೆ ಮಿತ್ತು ಬೋದು ಯಾರು ಜೊತ ಮೆಲ್ಲ ಪೊಡಿಯಪ್ಪ ನಿಂಗೆ ಅರ್ಧ ಬೇಲೆ ಅರ್ಧ ಬ್ಲಾಕ್ ಒಂಜಿಲ ಡ್ಯಾಮೇಜ್ ಆರ ಲೇಟ್ ಎಂಚಣ ಇವತ್ತು ಬೂರೋಡು ನನ್ನ ಕಾಯ್ತಾಳೆ ಒಂಜಿ ಡ್ಯಾಮೇಜ್ ಆಡ ತಿನ್ಪುಚ್ಚಿ ಅದೆಲ್ಲ ಪೂರ ಪರಂದಿச்சு ಬುರ್ನು ಚ ಅವು ಎಕ್ಕುಚಿ ಅವು ನಿಕ್ಲೇನೋ ಇಪ್ಪನ ಅವೇನು ನಿಕ್ಲೋ ಇಪ್ಪನ ಫೈನಲಿ ಡ್ರೀಮ್ ಕಮ್ ಟ್ರೂ ಅಬ್ಬಾ ಪರಂದಿಸಿ ನೋಡಿ ಇತ್ತಂಗೆ ಅವು ವೈಟ್ ಬರ್ದು ನಂಚೇನೆ ಮಾರೆ ಕಾಯಿ ಬೊಂಜಾರೆದ ಬೊಂಜ ಉಂಟು ಸೂಪುಂಟು പറഞ്ഞതാ പിന്നീട് ഇത് മൈ ഗോഡ് ತಿಳಿ ಆಂಡ ಓದುದು ಬೋಲ್ಡ್ ಬುಕ್ಕೊಂಡು ಬುಕ್ ಮೂಲೇಡು ಮಾರೆ ಓ ಎಕ್ಸಾಮ್ ಮೊಬೈಲ್ ಓ ಎಕ್ಸಾಮ್ ಫಸ್ಟ್ ಎಕನಾಮಿಕ್ ಕನ್ನಡ ರಡ್ಡು ಈ ಸರ್ತಿ ರ್ಯಾಂಕ್ ಏನಂದ ಈ ಆಯ್ತೇನು ನೆತ್ತೇನಾಯ್ಕು ಬರೆ ಪನ ಎನ್ನ ಒಂಜಿ ಮಂಡೆ ರೀತಿ ಒಂಜನೆ ಕನ್ನಡ ಈದಿಲ್ಲ ಎಕನಾಮಿಕ್ ಕನ್ನಡ ಬರ್ದೆ ಕಿರ್ಮು ಮಾರೇದಿ ನಾನು ತೋಟದ ಹತ್ತೀನಿ ಗೊತ್ತಾಗ್ತು ತೋಟದ ಹತ್ತೀನಿ ಇರೋ ಉಂಡು ಅಜ್ಜಿ ಪೆಜ್ಜಿ ಮಗ ಪೆಜ್ಜಿ ತಿನ್ನೋಚ ಯಬ್ಬಾ ಯಾನ ಬಜ್ಜಿದೆ ಇತ್ತು ನಿಗ್ಲ ಆತನತ್ತ ಬೂರತ್ತಿತ್ತು ನಿಗ್ಲ ಅಜ್ಜಿ ಬೆಜ್ಜರನ್ನ ಗೌಡರೆ ಓಲರ್ಗೆ ಇಂಕೊಂಚ ಬೊಂಡಗೆ ಎತ್ಕೊರ್ಲೇಬೇಕು ಬಜ್ಜಲಪ್ಪನ ಬೊಂಡದ ಅರ್ಥ ಒಂದು ಲೇಟ್ ಎನರ್ಜಿ ಇಜ್ಜನಡ ದುಮ್ಮುಂಡಾತು ಐಕೊಂದು ಸ್ಟ್ರಾ ಮನ್ಪೀರ್ ಮಾರೆ ಒಂದು ಹೀರೆ ಪರ್ತದೆ ಮುಂಚೆ ಮುದ್ದೆ ಅಂತದೆ ಸ್ಟ್ರಾ ಐಸ್ ಬೊಂಡ ಮೂಲುಂಡು ಇತ್ತು ಅಂತ ಸಮಾಧಾನ ಅಂಡೆ ಇಂಕ ಬೊಂಡ ಪರ್ತು ಶುದ್ಧ ನೀರು ಉಮಿಲ್ ತುಚ್ಚೊಂದು ಮಾರೆ
ಯಪ್ಪ ಬೊಂಡ ವರ್ದಿ ಒಕ್ಕ ಇಲ್ಲ ಪೋಯಿಂದ ದತ್ತವು ninja timpang yang kayak itu galejo yang kunci ಎಲ್ಲ షష్ఠి వేరండి రేపటి అవేదనే బ్లాగా వచ్చాయి ఇంకా 2 kg ಕಮ್ಮಿ ಆತೆ ವ್ಲಾಗ್ ಮಂತದ ಆತು ಬೇಡ ಮಂತದ ಗೊತ್ತಿಚ್ಚಿ ನೆಕ್ಸ್ಟ್ ವ್ಲಾಗ್ ಬಿಡ್ತಿಕ್ಕ ಇನ್ನಿತ ವ್ಲಾಗ್ ಐತೆ ಬಾಯ್